ನಮಸ್ತೆ, ನವರಾತ್ರಿದ ಡೇ 3 ಮಿನಿ ವ್ಲಾಗ್ಗೆ ಸ್ವಾಗತ. ನಮ್ಮ ಊರುಡು ಏತು ದೇವಸ್ಥಾನ ಉಂಡು ಆಂಡ ನಮ್ಮ ಕಡೆಗೆ ಪೋಯರೆ ಏತು ಮುಟ್ಟ ಇತ್ತುನಲ್ಲ ಗಲಿಗೆ ಒಂಜಿ ಕೂಡುದು ಬತ್ತುನ ಮಾತ್ರ ಪೋಯರೆ ಆಪುನಿ. ಅಂಚ ನಮ್ಮ ಇನಿ ಪೊಳಲಿದ ರಾಜರಾಜೇಶ್ವರಿ ಅಮ್ಮನಡೆ ಬೈದ ಒಂದು ದೇವಸ್ಥಾನ ಎಂಕೊಂಥರ ಮಸ್ತ್ ಪಂಡ ಮಸ್ತ್ ಸ್ಪೆಷಲ್ ದೇವಸ್ಥಾನ. ದಾಯ ಪಂಡ ಎನ್ನ ಮಗೆ ಎಲ್ಲಿಯ ಬಾಬು ಉಪ್ಪುನಗ 42 ದಿನದ ಬಾಲೆನು ದೇವಸ್ಥಾನಗಲೆ ತೊಂಪೋಪೇರು. ಅಂಚ ಎನ್ನ ಮಗನ್ ಯಾನ್ ಫಸ್ಟ್ಲೆ 90 ದೇವಸ್ಥಾನ ಒಂದುವೆ ಬೊಕ ಎನ್ನ ಬಾಬು ತೂತಿನ ಫಸ್ಟ್ ದೇವೆರ್ಲ ಪೊಳ್ಳಲಿದ ರಾಜರಾಜೇಶ್ವರಿ ಅಮ್ಮನೆ. ಅದಾಗ ಎಲ್ಲಿಯ ಕಿನ್ನಿ ಬಾಬು ಇತ್ತೆ ಅಮ್ಮನ ಅಂಗನಡೆ ತಕ ಅಂದ್ ನಡತೊಂದು ಪೋವೊಂದುಲ್ಲೆ. ಎಂಕಲಿನಿ ಇಡೆ ಬನ್ನಾಗ ಆಲ್ಮೋಸ್ಟ್ ಟೈಮ್ ಒಂಜರ ಆವೊಂದು ಬತ್ತಿತ್ತಂಡು ಒಂಜರೆಗ್ ದೇವಸ್ಥಾನ ಮುಚ್ಚುವೆರು. ಅಂಚ ಎಂಕಲ್ ಪೋಯೆರಾನಾಗ ಒಂಜಿ ಆಲ್ಮೋಸ್ಟ್ ಮುಕ್ಕಾಲ್ ವಸಿ ಮುಚ್ಚಿದಿತ್ತೇರು. ಎಂಕಲೆನ್ ಉಲಾಯಿ ಬುಡಿಯೇರು ಬೊಕ್ಕ ಕ್ಲೋಸ್ ಮಂತ್ ಬುಡಿಯೇರು. ದಾದನ ಎಂಕಲ್ನ ಲಕ್ಕಡ್ ಎಂಕಲೆಗ್ ಇನ್ನು ದೇವೆರೆನ್ ತೂವೆರೆ ತಿಕ್ಕುಂಡು ಒಂಜಿ 5 ನಿಮಿಷ ಲೇಟ್ ಆಪುಂಡಲ ನಮಕ್ ಇನ್ನು ದೇವೆರೆನ್ ತೂವೆರೆ ತಿಕ್ಕದ ಅಂದ್ ಪಿದಾಯ್ರ್ದ ಕೈ ಮುಗಿದು ಪೋತೋಡು. ಆಂಡ ಇನ್ನು ದೇವೆರ್ನ ದರ್ಶನ ಮಾತ್ರ ಮಸ್ತ್ ಪಂಡ ಮಸ್ತ್ ಬೊರ್ಲುಡಾಂಡ್. ಈತ್ ಶೋಕುಡು ಎಂಕಲ್ ದೇವೆರೆನ್ ಯಾಪಲ ತೂದಿಜಾಂಡ್ ಏಪಲ ರಶ್ಡ್ ತೂವೊಂದಿತ್ತ. ಇನ್ನು ದೇವೆರ್ನ ದುಡ್ಡು ಏರ್ಲ ಇಜ್ಜಾಂಡ್ ಎಂಕಲೆ ಉಂತೊಂದು ಏತು ಪೊರ್ಲುಡು ದೇವೆರೆನ್ ತೂವೆರೆ ತಿಕ್ಕುಂಡು ಬಾಬುಲ ಉಂತೊಂದು ಶೋಕುಡು ತೂಯೆ ದೇವೆರೆನ್ ಏರ್ಲ ಇಜ್ಜಾಂಡ್ ಜನಕ್ಲೆ ಅಮ್ಮಲ ಪನೊಂತೆರ್ ಯಾನ್ ಈತ್ ವರ್ಷಡ್ ಬೈದೆ ಇಂಚ ದೇವೆರೆನ್ ಯಾನ್ ಒರಲ ತೂತಿಜಿಂದ್ ರಶ್ಡ್ ಒರನೆ ತೂಪುನಿ ಪೋವೊಂದಿತ್ತಾಂದ್. ಆಂಡ ಇನ್ನು ಎಂಕಲೆಗ್ ಮಸ್ತ್ ಪೊರ್ಲುಡು ದೇವೆರೆನ್ ತೂಯರೆ ತಿಕ್ಕುಂಡು. ಬೊಕ ನಮಕ್ ದೇವಸ್ಥಾನಡೆ ವನಸ್ಪುರ ಇತ್ತಂಡೆ. ವನಸ್ಪುರ ಮಲ್ತುದು ಒಂತೆ ಸಂತೆ ಪುರ ತಿರುಕುದು ಅಮ್ಮ ಒಂತೆ ಕಾಜಿ ಕೆಬಿತ ಪುರ ದೊತ್ತೊನಿಯರ್ ಯಾನ್ ಲಂಚ್ ಇಯರಿಂಗ್ಸ್ ದೊತ್ತೊನಿಯ. ಬೊಕ ಬಾಬುಗ್ ದಾದ ಗೊಬ್ಬುನದ ತೊನ್ಗ ಆಪಂದು ತೂದು ಪೂರ ಇತ್ತಿನ ಗೊಬ್ಬುನ ಪೂರ ಆಡ ಉಂಡಿಲ್ಲ ಡಾಯ್ ಒಯಿಟ್ಲ ಗೊಬ್ಬುಜೆ. ಬೊಕ ಒಂಜಿ ಬ್ಯಾಟ್ ಬಾಲ್ ಉಪ್ಪಾಡು ಪಂದ್ ಒಂಜಿ ಬ್ಯಾಟ್ ಬಾಲ್ ದೆತ್ತುದು ಕೊರ್ದು ನಮ್ಮ ಬಸ್ ಸ್ಟ್ಯಾಂಡ್ಗ್ ಬತ್ತ. ಇತ್ತೆ ಬಸ್ಸುಟ್ ಪೂರ ಪೋಯರೆ ಮಸ್ತ್ ಖುಷಿ ಆಪುಂಡು ಎಂಕ್. ಓ ದೇವಸ್ಥಾನಗ್ ಪೋಂಡಲ ಬಸ್ಸುಟ್ ಏತ್ ರಶ್ ಇತ್ತುನಲ ಬಾಲೆ ಪತೊಂದು ಮಿತ್ತರಿ ಸತಿಗೆ ನಮಕೊಂಜಿ ಸೀಟ್ ಕೊರ್ಪೆರ್. ದುಂಬು ಪೂರ ನಮ್ಮ ಬೇತಕ್ಲೆಗ್ ಸೀಟ್ ಕೊರೊಂದಿತ್ತ. ಇತ್ತೆ ಬೇತಕ್ಲೆ ಎಂಕ್ ಸೀಟ್ ಕೊರ್ಪೆರ್. ಅಂಚ ನಮ್ಮ ಇನಿ ಒಂಜೆ ಟೆಂಪಲ್ಗ್ ಪೋಯಿನಿ. ಇನ್ನಿತ ಮಿನಿ ವ್ಲಾಗ್ ಈತೆ ಎಲ್ಲದ ವ್ಲಾಗ್ ತಿಕ್ಕುವೆ ಲಾಟ್ಸ್ ಆಫ್ ಲವ್.